ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 23-3-26. ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ. ಮಧುರ ಜೋಕ್ಲೆ ಮೌನ ಆದುಪ್ಪುನವು ಸಹ ಮಸ್ತ್ ಮಲ್ಲ ಗುಣ ಆದುಂಡು. ನಿಕುಲು ಮೌನವಾದಿತ್ತದು ಬಾಬನು ನೆನಪು ಮಲ್ತೊಂದು ಅಪಗ ಮಸ್ತ್ ಸಂಪಾದನೆ ಜಮಾ ಮಲ್ಪರು. ಪ್ರಶ್ನೆ: ರಾಜಧಾನಿ ಏಪ ತಯಾರಾಪುಂಡು ನಿಕುಲ ಪುರುಷಾರ್ಥದ ಆಧಾರದಾದುಂಡು? ಉತ್ತರ: ಏಪ ನಿಕುಲು ತಯಾರಾದ ಬುಡ್ಪರೋ ಅಪಗ ರಾಜಧಾನಿ ತಯಾರಾಪುಂಡು. ಪುರುಷಾರ್ಥದ ಆಧಾರ ಪದವಿಯಾದುಂಡು. ಕಲ್ಪ ಕಲ್ಪಲ ನಿಕುಲು ಆ ಪದವಿನ ಪಡೆತರೋ ಐತನುಸರಣೆ ನಿಕುಲ್ನ ಪದವಿಲ ನಡತೊಂದುಪ್ಪುಂಡು. ಅಂಡ ಏಪಲ ಪುರುಷಾರ್ಥನೆ ದುಂಬುದಿವಡಾಪುಂಡು. ಪುರುಷಾರ್ಥ ಹೆಜ್ಜೆಂದ ಪ್ರಾರಬ್ಧ ದಿಕ್ಕೇರ ಸಾಧ್ಯ ಹೆಜ್ಜೆ ಐನಿಡ್ದವರ ಪುರುಷಾರ್ಥ ಮಲ್ತೊಂದುಪ್ಪಲೆ. ಓಂ ಶಾಂತಿ. ಸುರುಸುರುಕು ಜೋಕ್ಲೆಗ್ ಸಾವಧಾನ ತಿಕ್ಕೊಂಡು ಬಾಬನು ನೆನಪು ಮಲ್ಪುಲೆ, ಬೊಕ ಆಸ್ತಿನ ನೆನಪು ಮಲ್ಪುಲೆ. ಮನ್ಮನಾಭವ ಈ ಶಬ್ದಲ ಸಹ ವ್ಯಾಸರು ಬರೆದಿತ್ತೇರು. ಸಂಸ್ಕೃತಟಂತೂ ಬಾಬಾ ತೆರಿಪಜೇರು. ಬಾಬಾ ಹಿಂದಿ ಭಾಷೆಡೆ ತೆರಿಪವಿರು. ಜೋಕುಲೆ ಬಾಬನು ಬೊಕ್ಕ ಆಸ್ತಿನ ನೆನಪು ಮಲ್ಪುಲೆ. ಹೇ ಜೋಕುಲೆ, ಅಪ್ಪ ಇನ್ನ ನೆನಪು ಮಲ್ಪುಲೆ ಪನ್ಪುನವು ಈತ ಸಹಜವಾದ ಶಬ್ದ ಆದುಂಡು. ಲೌಕಿಕಪ್ಪ ಹೇ ಜೋಕುಲೆ ಏನೋ ನೆನಪು ಮಲ್ಪುಲೆ ಬಂದ ಪನ್ಪುಜೇರು. ಇಂದು ಹೊಸ ಪಾತೆರಾದುಂಡು. ಬಾಬಾ ತೆರಿಪವರು ಜೋಕುಲೆ ಯಾನು ನಿರಾಕಾರ ಬಾಬನು ನೆನಪು ಮಲ್ಪುಲೆ. ಇಂದು ಸಹ ಜೋಕುಲೆಗ್ ತೆರಿದುಂಡು. ಆತ್ಮಿಕ ಬಾಬಾ ಎಂಕುಲು ಆತ್ಮನೊಟ್ಟಿಗೆ ಪಾತೆರುವೆರು. ಪದೇ ಪದೇ ಜೋಕುಲೆಗ್ ಬಾಬನು ನೆನಪು ಮಲ್ಪುಲೆ ಬಂದು ಪನ್ಪುನವು ಶೋಭಿಸೂಚಿ. ದೇಪಂಡ ಜೋಕುಲೆಗ್ ಇಂದು ತೆರಿದುಂಡು ಆತ್ಮಿಕ ಬಾಬನು ನೆನಪು ಮಲ್ಪುನವು ಎಂಕುಲ ಕರ್ತವ್ಯ ಆದುಂಡು. ಅಪಗನೆ ವಿಕರ್ಮಲು ವಿನಾಶ ಆಪುಂಡು. ಜೋಕುಲು ನಿರಂತರ ನೆನಪು ಮಲ್ಪುನ ಪ್ರಯತ್ನ ಮಲ್ಪೊಡಾಪುಂಡು. ಈ ಸಮಯಡು ಏರ್ಲ ನಿರಂತರ ನೆನಪು ಮಲ್ಪರೆ ಸಾಧ್ಯ ಇಚ್ಚಿ ಸಮಯ ಬತ್ತುಂಡು. ಈ ಬಾಬಾ ದೆರಿಪವೆರು ಯಾಲ ಸಹ ನಿರಂತರ ನೆನಪು ಮಲ್ಪುಜಿ. ಆ ಆತ್ಮಿ ಸ್ಥಿತಿ ಕಡೇಟೆ ಬರ್ಪುಂಡು. ನಿಗುಲು ಜೋಕುಲು ಸುರುಸುರುತಾದ ಬಾಬನ ನೆನಪು ಮಲ್ಪನ ಪುರುಷಾರ್ಥನೆ ಮಲ್ಪಡಾಪುಂಡು. ಶಿವಬಾಬರ್ದ ಆಸ್ತಿ ದಿಕ್ಕೊಂಡು ಇಂದು ಭಾರತವಾಸಿಲ್ನೇ ಪಾತೆರಾದುಂಡು. ಮುಲ್ಪ ದೈವಿ ರಾಜಧಾನಿ ಸ್ಥಾಪನೆ ಆವೊಂದುಂಡು. ಬೇತೆ ಧರ್ಮದಕ್ಲಾಂಡ ಧರ್ಮ ಸ್ಥಾಪನೆ ಮಲ್ಪುನೆಟ್ಟು ಅಕ್ಲೆಗ್ ಕಷ್ಟ ಆದುಪ್ಪುಜಿ. ಅಕುಲು ಬತ್ತಿನ ಕೂಡಲೇ ಆ ಧರ್ಮದ ಆತ್ಮಲು ಬರ್ರೆ ಸುರು ಮಲ್ಪೇರು. ಮುಲ್ಪ ಏರು ದೇವಿ ದೇವತ ಧರ್ಮದಕುಲು ಉಲ್ಲೇರೋ ಅಕ್ಲೆನ ಜ್ಞಾನೊಡ್ದು ಮಿತ್ತು ತಿರುಪಡಾಪುಂಡು. ಪರಿಶ್ರಮ ಆಪುಂಡು. ಬಾಬಾ ಸಂಗಮಿಗೊಟ್ಟು ರಾಜಧಾನಿ ಸ್ಥಾಪನೆ ಮಲ್ಪೇರು ಪನ್ಪುನವು ಗೀತಾ ಭಾಗವತ ಶಾಸ್ತ್ರೋಡಿಚ್ಚಿ. ಪಾಂಡವರು ಪರ್ವತದ ಮಿತ್ತು ಪೋದು ಕರೆದು ಪೋಯಿರು ಪ್ರಳಯಂಡು ಇಂಚಿನ ಇಂಚಿನ ಬಂದು ಗೀತೆಡು ಬರ್ತಿರು. ವಾಸ್ತವಡು ಈ ಪಾತೆರೆಜ್ಜಿ ನಿಕುಲಿತ್ತೆ ಭವಿಷ್ಯ 21 ಜನ್ಮಗಾದು ಓದುಂದುಲ್ಲರು. ಬೇತೆ ಶಾಲೆಡು ಮುಲ್ಪಗಾದೆ ಓದುವೆರು. ಸಾಧು ಸಂತ ಅಂಚಿನಕುಲು ಭವಿಷ್ಯಗಾದು ಓದುವೆರು. ದೇಪಂಡ ಅಕುಲು ತೆರಿಯುನೇರು ಎಂಕುಲು ಶರೀರ ಬುಡ್ದು ಮುಕ್ತಿ ಧಾಮ ಪಿದರ್ದು ಪೋಪ ಬ್ರಹ್ಮತತ್ವಡು ಲೀನಾಪ ಆತ್ಮ ಪರಮಾತ್ಮಡ ಸೇರ್ದು ಪೋಪುನು ಪಂದ ತೆರಿವೆರು. ಆಯ್ನಿಡ್ದಾರ ಅಕಲ್ನೆಲ್ಲ ಸಹ ಭವಿಷ್ಯಗಾದು ಅಂಡು. ಅಂಡ ಭವಿಷ್ಯಗಾದು ಓದವನವರು ಒರಿಯೇ ಆತ್ಮಿಕ ಬಾಬಾ ದುಲ್ಲಿರು. ಬೇತೇರ್ಲ ಇಜ್ಜಿ ಸರ್ವರ್ನ ಸದ್ಗತಿದಾತ ಒರಿಯ ದುಲ್ಲಿರು. ಗಾಯನಲ ಉಂಡು. ಅಂಡ ಅಮಾತಲ ಆ ಯಥಾರ್ಥವಾದ ಬುಡ್ಪುಂಡು. ಯಥಾರ್ಥವಾದ ಬುಡು ಬಾಬನೇ ಬತ್ತದು ತೆರಿಪವಿರು. ಅಕುಲ ಸಹ ಬ್ರಹ್ಮಡ ಲೀನಾಪನ ಸಾಧನೆ ಮಲ್ತೊಂದುಪ್ಪಿರಾಂಡ ಇಂದು ಆ ಯಥಾರ್ಥ ಸಾಧನವಾದುಂಡು. ಏರ್ಲ ಲೀನಾಪುಜೇರು ಬ್ರಹ್ಮ ಮಹಾತತ್ವ ಭಗವಂತತ್ ಇಂದು ಮಾತಲ ತಪ್ಪಾದುಂಡು. ಅಸತ್ಯ ಖಂಡುಡು ಮಾತೆರ್ಲ ಅಸತ್ಯ ಪನ್ಪುನಕ್ಲುಲ್ಲೇರು. ಸತ್ಯ ಖಂಡುಡು ಮಾತೆರ್ಲ ಸತ್ಯ ಪನ್ಪುನಕ್ಲುಪ್ಪಿರು. ನಿಕ್ಲೆ ತೆರಿದುಂಡು ಸತ್ಯಖಂಡ ಭಾರತೊಡಿತ್ತುಂಡು. ಇತ್ತೆ ಅಸತ್ಯ ಖಂಡವಾದುಂಡು. ಬಾಬಲ ಸಹ ಭಾರತೊಡೆ ಬರ್ಪಿರು. ಶಿವ ಜಯಂತಿನ ಆಚರಣೆ ಮಲ್ಪಿರಾಂಡ ಶಿವನೇ ಬತ್ತದು ಭಾರತನು ಸತ್ಯಖಂಡವಾದ ಮಲ್ಪಿರು ಪನ್ಪುನವು ಅಕ್ಲಿಗೆ ತೆರಿದಿನೆ. ಅಕ್ಲು ಬರ್ಪುನನೇ ಹೆಚ್ಚಿ ನಾಮರೂಪೊರ್ದು ಭಿನ್ನವಾದುಲ್ಲೇರು ಪಂದು ಅಕ್ಲು ತೆರಿಯು ನೀರು. ಕೇವಲ ಪತಿತ ಪಾವನ ಜ್ಞಾನಸಾಗರ ಪಂದು ವಾ ಮಹಿಮೆ ಪನ್ಪಿರೋ ಅವು ಕೇವಲ ಗಿಲಿ ಪಾಠದ ಲೆಕ್ಕ ಪಣದು ಉಡುಪಿರು. ಬಾಬನೆ ಬತ್ತದು ತೆರಿಪೇರು ಕೃಷ್ಣ ಜಯಂತಿನ ಆಚರಣೆ ಮಲ್ಪೇರು ಗೀತೆ ಜಯಂತಿಲ ಉಂಡು. ಕೃಷ್ಣ ಬತ್ತದು ಗೀತೆಯನ್ನು ತೆರಿಪೇರು ಬಂದು ಪನ್ಪೇರು. ಅಂಡ ಶಿವ ಜಯಂತಿದ ಬಗ್ಗೆ ಶಿವೆ ಬತ್ತದು ಎಂಚಿನ ಮಲ್ಪೇರು ಪನ್ಪವು ಎರಗಲ ತೆರೆದಿಸಿ. ನಾಮರೂಪೋರ್ದು ಭಿನ್ನವಾದುಲ್ಲೇರು ಪಂದು ಪನ್ಪೇರು ಐದವರಾಕಲು ಬರ್ಪುಣ ಅಂಡಲ ಇಂಚ. ಬಾಬಾ ತೆರಿಪೇರು ಯಾನೆ ಕುಡಿದು ಜೋಕ್ಲೆ ತೆರಿಪದು ಹೊರಪೆ ಐದು ಬೊಕ್ಕ ಈ ಜ್ಞಾನ ಪ್ರಾಯಲೋಪಾದು ಬುಡುಕುನು. ಸ್ವಯಂ ಬಾಬನೆ ತೆರಿಪೇರು ಯಾನ ಬತ್ತದು ಭಾರತನು ಕೂಡ ಸ್ವರ್ಗವಾದ ಮಲ್ಪೆ. ಎರಾಂಡಲ ಪತಿತ ಪಾವನೆ ಪಡತ್ತೆ ಮುಖ್ಯವಾದ ಭಾರತದ ಪಾತೆರಾದುಂಡು. ಭಾರತನೇ ಪತಿತಾದುಂಡು ಪತಿತ ಪಾವನನು ಸಹ ಭಾರತಡೆಲೆಪ್ಪೇರು ಬೊಕ್ಕ ವಿಶ್ವಡು ರಾವಣ ರಾಜ್ಯ ನಡತೊಂದುಪ್ಪುಂಡು ಬಾಂಬು ಇಂಚಿನ ತಯಾರು ಮಲ್ಪೇರು ಇಂದೆಡ್ದು ವಿನಾಶಾಪನ್ ಪನ್ಬೆಲ್ಲ ಪನ್ಪೇರು. ತಯಾರು ಮಾತೆಲ್ಲ ಮಲ್ತೊಂದುಲ್ಲೇರು ಎಂಚಕ್ಲೆಗ್ ರಾವಣೆ ಪ್ರೇರಕಾದುಲ್ಲಿ. ರಾವಣ ರಾಜ್ಯ ಏಪ ಸಮಾಪ್ತಿಯಾಪುಂಡು ಕೃಷ್ಣ ಬನ್ನಾಗ ಪಂದು ಭಾರತವಾಸಿಲು ಪನ್ಪೇರು. ನಿಕಲು ತೆರಿಪವರು ಶಿವಬಾಬಾ ಬೈದರು ಆರೆ ಸರ್ವೀರ್ನ ಸದ್ಗತಿದಾತ ತುಲ್ಲೇರು. ತೆರಿಪೇರು ಜೋಕ್ಲೇನನ್ನು ನೆನಪು ಮಲ್ಪಲೆ ಈ ಶಬ್ದನ್ ಬೇತೇರ್ಲ ಪಂಡ್ರ ಸಾಧ್ಯ ಇಚ್ಚಿ ಬಾಬನೆ ಪನ್ಪೇರು. ಏನನ್ನು ನೆನಪು ಮಲ್ತರಡ ಪಾಪ ಬುರ್ದು ಬೋಕೊಂಡು ನಿಕ್ಲು ಸತೋ ಪ್ರಧಾನ ಆದುಲ್ಲಾರು. ಐತೆ ನಿಕ್ಲನ ಆತ್ಮಡು ಪಾಪ ಬತ್ತದನ್ನು ಅವು ನೆನಪುರ್ದೆ ಬಿಡ್ಕೊಂಡು ಇದಕ್ಕೆ ನೆನಪದ ಯಾತ್ರೆ ಬಂದು ಪನೋಡು ಹಾಕೊಂಡು ಯಾನೆ ಪತಿತ ಪಾವನ ಆದುಲ್ಲೆ ಏನನ್ನು ನೆನಪು ಮಲ್ಪನಿರ್ದವರ ನಿಕ್ಲನ ವಿಕರ್ಮ ವಿನಾಶ ಹಾಕೊಂಡು ಇದಕ್ಕೆ ಯೋಗಾಗ್ನಿ ಬಂದು ಪನೋಡು ಹಾಕೊಂಡು ಬಂಗಾರನ ಸೂಟು ಪಾಡ್ದು ಐತ ಲೋಹನು ದೆಪ್ಪಿರು. ಕೂಡ ಬಂಗಾರಡು ಲೋಹನು ಬೆರಕೆ ಮಲ್ಪೆರಗಾದೆ ಸೂಟು ಪಾಡ್ದಿರು. ಬಾಬಾ ತೆರಿಪೇರು ಅವು ಕಾಮಚಿತೆಯಾದುಂಡು. ಇಂದು ಜ್ಞಾನದ ಚಿತೆಯಾದುಂಡು. ಈ ಯೋಗಾಗ್ನಿರ್ದು ಪಾಪ ಬುಡ್ದು ಹೋಕೊಂಡು ಬೊಕ್ಕನಿಕ್ಲು ಕೃಷ್ಣ ಪುರಟ್ಟು ಪಾರೆ ಯೋಗ್ಯ ಅಪ್ಪರು. ಕೃಷ್ಣ ಜಯಂತಿ ದಾನಿ ಕೃಷ್ಣನ ಆಹ್ವಾನ ಮಲ್ಪೇರು. ನಿಕ್ಲು ತೆರಿವಂದರು ಕೃಷ್ಣಗ್ಲ ಸಹ ಬಾಬರ್ದ ಆಸ್ತಿ ದಿಕ್ಕೊಂಡು ಕೃಷ್ಣ ಸ್ವರ್ಗದ ಮಾಲೀಕಾದುಲ್ಲೆ ಪಾಪ ಕೃಷ್ಣಗೆ ಪದವಿನ ಕೊಡ್ತೇರು. ರಾಧೆ ಕೃಷ್ಣೆ ಕೂಡ ಲಕ್ಷ್ಮೀನಾರಾಯಣ ಆಪೇರು. ರಾಧೆ ಕೃಷ್ಣನ ಜನ್ಮದಿನ ಆಚರಣೆ ಮಾಡ್ಪೇರು. ಲಕ್ಷ್ಮೀನಾರಾಯಣರ ಬಗ್ಗೆ ಏರೆಗಳ ತೆರೆದಿಜಿ ಮನುಷ್ಯರು ಮಸ್ತ್ ತಬ್ಬಿಬ್ಬಾಪೇರು. ಇತ್ತೆ ನಿಕಲು ಜೋಕುಲು ತೆರಿಯೊಂದರು. ಐದವರ ಬೇತಕ್ಲೆಗ್ಲ ತೆರಿಪವಡಾಪುಂಡು ಸುರು ಸುರುಕು ಕೇಂದ್ರೆ ಏನೋ ನೋರ್ಕೆ ನೆನಪು ಮಲ್ಪಲೆ ಬಂದು ಗೀತೆರು ವಾ ಪಾತೆರನು ಬಂತಿರು ಹಿಂದೆ ನೇರು ಬಂತಿರು. ಕೃಷ್ಣೆ ಪಂತೆರ್ ಬಂದಾಗಲೂ ತೆರಿಯುವರು ನಿಗ್ಲು ತೆರಿಯೊಂದರು ಭಗವಂತೆ ನಿರಾಕಾರ ಆದುಲ್ಲಿರು. ಅರೆರ್ದೆ ಶ್ರೇಷ್ಠ ಮತ ದಿಕ್ಕುನು ಶ್ರೇಷ್ಠಾತಿ ಶ್ರೇಷ್ಠ ಪರಂಪಿತ ಪರಮಾತ್ಮನೇ ಆದುಲ್ಲಿರು. ಆರನೇ ಅವಶ್ಯವಾದ ಶ್ರೇಷ್ಠಾತಿ ಶ್ರೇಷ್ಠ ಮತ ಆದುಂಡು. ಆರು ಒರಿಯನ ಶ್ರೀಮತವ್ರದೇ ಸರ್ವೇನ ಸದ್ಗತಿಯಪನು ಬ್ರಹ್ಮ ವಿಷ್ಣು ಶಂಕರನಿಗಳ ಗೀತೆದ ಭಗವಂತ ಬಂದ ಪಂಡ ಸಾಧ್ಯಚ್ಚಿ. ಐದವರ ಮೇರು ಶರೀರಧಾರಿ ಕೃಷ್ಣಗ ಭಗವಂತೆ ಬಂದ ಪಣದು ಬಿಡ್ಪೇರು. ಇಂದೇರ್ದೆ ಖಂಡಿತವಾದ ಒಲ್ಪನೋ ತಪ್ಪಾದುಂಡು ಪನ್ಪನೋ ಸಿದ್ಧಾಪನು. ನಿಕ್ಲು ತೆರಿಯೊಂದಾರು ಮನುಷ್ಯರು ನಾವು ಮಲ್ಲ ತಪ್ಪಾದುಂಡು. ರಾಜಯೋಗನು ಕಲ್ಪದಿರು ಆರೆ ಪತಿತ ಪಾವನಾದುಲ್ಲೇರು. ವಾ ಮಲ್ಲ ಮಲ್ಲ ತಪ್ಪುಲಾದುಂಡೋ ಐತ ಮಿತ್ತು ಒತ್ತು ಕೊಡ್ತು ಪನೋಡಾಪನು. ಸುರುತವು ಈಶ್ವರನ ಸರ್ವಯಪಿ ಬಂದು ಪನ್ಪುನವು. ರಡ್ಡನೆದು ಕೃಷ್ಣ ಗೀತೆದ ಭಗವಂತೆ ಪನ್ಪುನವು. ಮೂಜೆನ್ನದವು ಕಲ್ಪನು ಲಕ್ಷಾಂತರ ವರ್ಷಲೊಂದು ಪನ್ಪುನವು. ಇದು ಮಸ್ತ್ ಮಲ್ಲ ತಪ್ಪಾದುಂಡು. ಕಲ್ಪದ ಆಯುಸು ಲಕ್ಷಾಂತರ ವರ್ಷಲು ಪೆರೆ ಸಾಧ್ಯ ಇಚ್ಚಿ ಪರಮಾತ್ಮ ಸರ್ವವ್ಯಾಪ್ಯಗಳ ಸಾಧ್ಯ ಇಚ್ಚಿ. ಆರು ಪ್ರೇರಣೆ ಇರ್ದು ಮಾತೆಲ್ಲ ಮಲ್ಪೇರು ಬಂದು ಪನ್ಪೇರು. ಅಂಡ ಇಚ್ಚಿ ಪ್ರೇರಣೆ ಇರ್ದು ಪಾವನಾದ ಮಂತದ್ದು ಬುಡ್ಪೇರು. ಮುಲ್ಪಂತು ಬಾಬಾ ಎದುರುಡು ಕುಲ್ದು ತೆರಿಪೇರು ಏನ ನೊರೆಯನ ನೆನಪು ಪ್ರೇರಣೆ ಶಬ್ದ ತಪ್ಪಾದುಂಡು. ಭಲೆ ಶಂಕರನ ಪ್ರೇರಣೆದ ಬಾಂಬುನು ತಯಾರು ಮಲ್ಪೇರು ಬಂದು ಪನೋಡಾಪುಂಡು. ಅಂಡ ಇಂದು ಮಾತಲ ಡ್ರಾಮರು ನಿಗದಿಯಾದುಂಡು. ಈ ಯಜ್ಞವರ್ದೆ ವಿನಾಶ ಜ್ವಾಲೆ ಪಿದಾತುಂಡು. ಪ್ರೇರಣೆದ ಪಾತೆರೆಜ್ಜಿನ ಮಾತಲ ನಿಶ್ಚಿತಾರ್ಥವಾದ ನಿಮಿತ್ತ ಆದುಂಡು. ವಿನಾಶಾರ್ಥವಾದ ನಿಮಿತ್ತ ಆದುಂಡು. ಡ್ರಾಮರು ನಿಗದಿಯಾದುಂಡು ಮಾತಲ ಶಿವಬಾಬನನೇ ಪಾತ್ರ ಆದುಂಡು. ಅರೆದ ಬೊಕ್ಕ ಬ್ರಹ್ಮ ವಿಷ್ಣು ಶಂಕರನ ಪಾತ್ರ ಉಂಡು. ಬ್ರಹ್ಮೆ ಬ್ರಾಹ್ಮಣರನ್ನು ರಚನೆ ಮಲ್ಪಿರಾರೆ ಕೂಡ ವಿಷ್ಣುಪುರಿತ ಮಾಲಿಕಾಪಿರ 5 ಬೊಕ್ಕ 84 ಜನ್ಮದ ಚಕ್ರನು ದೀರ್ಘದ ನಿಕಲು ಬತ್ತದು ಬ್ರಹ್ಮವಂಶಿಯಾದುಳ್ಳರು. ಲಕ್ಷ್ಮೀನಾರಾಯಣರೇ ಕೂಡ ಬ್ರಹ್ಮ ಸರಸ್ವತಿ ಆದುಲ್ಲಿರು. ಇನ್ನೆಲ್ಲ ತೆರಿಪದಿರು. ಮೇರ್ನ ಮೂಲಕನೆ ದತ್ತು ಮಲ್ತೊನ್ನೆರ್ ಆಯಿನೆಡ್ದಾವರ ಮೇರೆಗ್ ಪಂಡ ಬ್ರಹ್ಮಬಾಬಗ್ ಮಲ್ಲ ಅಪ್ಪೆ ಪಂದ್ ಪನ್ಪೆರ್. ಮಾತೆರ್ನಲ ಪಾಲನೆಗಾದ್ ಮಮ್ಮಲ ನಿಮಿತ್ತ ಆದುಲ್ಲೆರ್. ಕಲಶೊನು ಮಾತೆರೆಗ್ ಕೊರೊಡಾಪುಂಡು. ಮಾತೆರ್ದಲ ಮಲ್ಲ ವೀಣೆನ್ ಸರಸ್ವತಿಗ್ ತೋಜಿಪದೆರ್. ದಾಯೆಪಂಡ ಮಾತೆರ್ದಲ ತೀಕ್ಷ್ಣವಾದುಲ್ಲೆರ್. ಆಂಡ ಸ್ಥೂಲವಾದ್ ಒವು ವೀಣೆ ಅತ್ತ್ಂಡ ವಾದ್ಯೊಲು ದಾಲ ಇಜ್ಜಿ. ವಾಸ್ತವೊಡು ಸರಸ್ವತಿನ ಜ್ಞಾನ ಮುರಳಿ ಎಡ್ಡೆಯಾದ್ ಇತ್ತ್ಂಡ್. ಆರ್ನ ಮಹಿಮೆ ಎಡ್ಡೆಯಾದ್ ಇತ್ತ್ಂಡ್. ಪುದರ್ ಅಂತೂ ಮಸ್ತ್ ದೀದ್ ಬುಡ್ತೆರ್. ದೇವಿಯೆರೆಗ್ ಪೂಜೆ ಆಪುಂಡು. ನಿಕುಲು ಇತ್ತೆ ತೆರಿಯೊಂದರ್ ಎಂಕುಲೇ ಮುಲ್ಪ ಪೂಜ್ಯಾದುಲ್ಲ ಕುಡ ಪೂಜಾರಿಯಾದ್ ಎಂಕುಲ್ನವೇ ಪೂಜೆ ಮಲ್ತುನು. ಎಂಕುಲು ಇತ್ತೆ ಬ್ರಾಹ್ಮಣರಾದುಲ್ಲ ಕುಡ ಎಂಕುಲು ಯಥಾ ರಾಜಾ ರಾಣಿ ತಥಾ ಪ್ರಜಾ ಪೂಜ್ಯ ದೇವಿ ದೇವತೆ ಆಪ. ದೇವಿಯೆರೆಡ ಏರ್ ಶ್ರೇಷ್ಠ ಪದವಿನ್ ಪಡೆಪೆರೋ ಅಕ್ಲೆಗ್ ಮಸ್ತ್ ಮಂದಿರಲಾದುಪ್ಪುಂಡು. ಏರ್ ಎಡ್ಡೆ ಓದುದು ಓದವೆರೋ ಅಕ್ಲೆನ ಪುದರ್ ಪ್ರಸಿದ್ಧ ಆಪುಂಡು. ಆಯಿನೆಡ್ದಾವರ ಇತ್ತೆ ನಿಕ್ಲೆಗ್ ತೆರಿದುಂಡು ಎಂಕುಲೇ ಪೂಜ್ಯ ಪೂಜಾರಿ ಆಪ. ಶಿವ ಬಾಬಂತು ಸದಾ ಪೂಜ್ಯಾದುಲ್ಲೆರ್. ಸೂರ್ಯವಂಶಿ ದೇವಿ ದೇವತೆಲು ಕುಡ ಪೂಜಾರಿ ಭಕ್ತಾದುಲ್ಲೆರ್. ನಿಕುಲೇ ಪೂಜ್ಯ ನಿಕುಲೇ ಪೂಜಾರಿ ಏನಿನ್ ಬಾಬಾ ಮಸ್ತ್ ಎಡ್ಡೆ ತೆರಿಪವೆರ್. ನಿಕುಲು ಚಿತ್ರ ಇಜ್ಜಂದೆಲಾ ಬೇತೆಕ್ಲೆಗ್ ತೆರಿಪವೊಲಿ. ಏರ್ ಮುಲ್ಪ ಕುಲ್ಲುದು ಪೋಪೆರೋ ಅಕಲ್ನ ಬುದ್ಧಿಡ್ ಸಂಪೂರ್ಣ ಜ್ಞಾನ ಉಪ್ಪುಂಡು. ಎನ್ಪತ್ನಾಲ್ ಜನ್ಮದ ಏನಿನ್ ಭಾರತವಾಸಿಲೇ ಮಿತ್ತ್ ಪೋಪೆರ್. ಬೊಕ್ಕ ಜಪ್ಪುವೆರ್. ಅಕಲ್ನವೇ ಎನ್ಪತ್ನಾಲ್ ಜನ್ಮಲುಂಡು. ಪೂಜ್ಯಾದಿತ್ತ ಕುಡ ಎಂಕುಲೇ ಪೂಜಾರಿಯಾದುಲ್ಲ. ಹಂಸೋ ಸೋ ಹಂನ ಅರ್ಥೊನು ನಿಕುಲು ಮಸ್ತ್ ಎಡ್ಡೆ ತೆರಿಯೊಂದರ್. ಆತ್ಮನೇ ಪರಮಾತ್ಮೆ ಆಯೆರೆ ಸಾಧ್ಯ ಇಜ್ಜಿ. ಬಾಬಾ ಹಂಸೋ ಸೋ ಹಂನ ಅರ್ಥೊನು ತೆರಿಪದೆರ್. ಎಂಕುಲೇ ದೇವತೆ ಎಂಕುಲೇ ಕ್ಷತ್ರಿಯ ಆಯ. ಹಂಸೋ ಸೋ ಹಂ ಪನ್ಪುನೆಕ್ ಬೊಕ್ಕ ಒವ್ವೇ ಅರ್ಥ ಇಜ್ಜಿ. ಭಾರತವಾಸಿಲೇ ಪೂಜ್ಯ ಪೂಜಾರಿಯಾದಿಪ್ಪುವೆರ್. ಬೇತೆ ಧರ್ಮೊಡು ಏರ್ಲಾ ಪೂಜ್ಯ ಪೂಜಾರಿ ಆಪುಜೆರ್. ನಿಕುಲೇ ಸೂರ್ಯವಂಶಿ ಚಂದ್ರವಂಶಿ ಆಪರ್. ಏತ್ ಎಡ್ಡೆ ತಿಳುವಳಿಕೆ ತಿಕ್ಕುದುಂಡು. ಎಂಕುಲೇ ದೇವಿ ದೇವತೆ ಆದಿತ್ತ. ಎಂಕುಲು ಆತ್ಮ ನಿರ್ವಾಣಧಾಮದ ನಿವಾಸಿಯಾದುಲ್ಲ. ಈ ಚಕ್ರ ತಿರುಗೊಂದುಪ್ಪುಂಡು. ಏಪ ದುಃಖ ಆಪುಂಡೋ ಅಪಗ ಬಾಬನ್ ನೆನಪು ಮಲ್ಪುವೆರ್. ಬಾಬಾ ತೆರಿಪೆರ್ ಯಾನ್ ದುಃಖದ ಸಮಯೊಡೇ ಬತ್ತ್ದ್ ಸೃಷ್ಟಿನ್ ಪರಿವರ್ತನೆ ಮಲ್ಪುವೆ. ಪೊಸ ಸೃಷ್ಟಿನ್ ರಚನೆ ಮಲ್ಪುವೆ ಪಂದತ್ತ್ ಪರತಿನ್ ಪೊಸತಾದ್ ಮಲ್ಪೆರೆ ಬರ್ಪೆ. ಬಾಬಾ ಸಂಗಮಡೇ ಇಪ್ಪುವೆರ್ ಬರ್ಪೆರ್. ಇತ್ತೆ ಪೊಸ ಪ್ರಪಂಚ ಆವೊಂದುಂಡು. ಪರತ್ ಸಮಾಪ್ತಿ ಆಯೆರೆ ಉಂಡು. ಇಂದು ಬೇಹದ್ದ ಪಾತೆರ ಆದುಂಡು. ನಿಕುಲು ತಯಾರಾದ್ ಬುಡಿಯರ್ಡ ಇಡೀ ರಾಜಧಾನಿಯೇ ತಯಾರಾದ್ ಬುಡ್ಪುಂಡು. ಕಲ್ಪ ಕಲ್ಪಲ ಈರ್ ವಾ ಪದವಿನ್ ಪಡೆಪೆರೋ ಐತ ಅನುಸಾರ ಪುರುಷಾರ್ಥ ನಡತೊಂದುಪ್ಪುಂಡು. ಡ್ರಾಮಡ್ ವಾ ಪುರುಷಾರ್ಥ ಮಲ್ತುದಿನೋ ಅರೇ ಅವ್ವೇ ನಡಪುಂಡು ಪಂದತ್ತ್. ಪುರುಷಾರ್ಥ ಮಲ್ಪೊಡಾಪುಂಡು. ಮಲ್ತಿ ಬೊಕ್ಕ ಕಲ್ಪದ ಸುರುಕುಲ ಇಂದುವೆ ರೀತಿ ಪುರುಷಾರ್ಥ ಮಲ್ತ ಪಂದ್ ಪನೊಡಾಪುಂಡು. ಏಪಲ ಪುರುಷಾರ್ಥೊನು ಮಿತ್ತ್ ದೀವೊಡಾಪುಂಡು. ಪ್ರಾಲಬ್ಧ ಪಂದ್ ತೆರಿದ್ ಕುಲ್ದು ಬುಡ್ರೆ ಬಲ್ಲಿ. ಪುರುಷಾರ್ಥ ಇಜ್ಜಂದೆ ಪ್ರಾಲಬ್ಧ ತಿಕ್ಕೆರೆ ಸಾಧ್ಯ ಇಜ್ಜಿ. ಪುರುಷಾರ್ಥ ಮಲ್ಪಂದೆ ನೀರ್ ಪರ್ರೆಗ್ಲ ಸಾಧ್ಯ ಇಜ್ಜಿ. ಕರ್ಮ ಸನ್ಯಾಸ ಪನ್ಪುನ ಶಬ್ದ ತಪ್ಪಾದುಂಡು. ಬಾಬಾ ತೆರಿಪೆರ್ ಗೃಹಸ್ಥ ವ್ಯವಹಾರೊಡುಪ್ಪುರೆ ಬಾಬಾ ಮಾತೆರೆಲ ಮುಲ್ಪ ದೀವೊನುಜೆರ್. ಶರಣಾಗತಿ ಪಂದ್ ಗಾಯನ ಉಂಡು. ಯಜ್ಞದ ಆದಿಡ್ ಭಟ್ಟಿ ನಡತೊಂದಿತ್ತ್ಂಡ್. ದಾಯೆಪಂಡ ಅಕ್ಲೆಗ್ ಮಸ್ತ್ ತೊಂದರೆ ಕೊರಿಯೆರ್. ಅಪಗ ಬತ್ತ್ದ್ ಬಾಬನ ಕೈತಲ್ ಆಶ್ರಯ ಪಡೆಯೆರ್. ಒರಿ ಪರಂಪಿತ ಪರಮಾತ್ಮನ ಆಶ್ರಯನ್ ದೆತೊನೊಡಾಪುಂಡು. ಒವ್ವೇ ಗುರು ಇಂಚಿನಕುಲು ಇಜ್ಜೆರ್. ಏಪ ಮಸ್ತ್ ದುಃಖ ಆಪುಂಡು ಅಪಗ ಬೇಜಾರಾದ್ ಬತ್ತ್ದ್ ಆಶ್ರಯ ಪಡೆಪೆರ್. ಗುರುಕುಲ್ನ ಕೈತಲ್ ಏರ್ಲ ಬೇಜಾರಾದ್ ಪೋಪುಜೆರ್. ಅಲ್ಪಂತೂ ಅಂಚೆನೆ ಪೋಪೆರ್. ನಿಕುಲು ರಾವಣರ್ದ್ ಮಸ್ತ್ ಬೇಜಾರಾದ್ ಪೋದಿತ್ತರ್. ಇತ್ತೆ ರಾವಣರ್ದ್ ಬುಡ್ಪೆರೆ ರಾಮೆ ಬೈದೆರ್. ಆರ್ ನಿಕ್ಲೆನ್ ತನ್ನ ಜಕ್ಕೆಲ್ಗ್ ದೆತೊನುವೆರ್. ಬಾಬಾ ಎಂಕುಲು ಈರ್ನಾರಾದ್ ಉಲ್ಲ ಪಂದ್ ನಿಕುಲು ಪನ್ಪರ್. ಗೃಹಸ್ಥ ವ್ಯವಹಾರಡಿತ್ತೊಂದು ಶಿವಬಾಬನ ಜಕ್ಕೆಲ್ನ್ ದೆತೊಂದ. ಬಾಬಾ ಎಂಕುಲು ತಮ್ಮ ಮತೊನೆ ದೆತೊನುವ. ಬಾಬಾ ಶ್ರೀಮತ ಕೊರ್ಪೆರ್. ಗೃಹಸ್ಥ ವ್ಯವಹಾರಡಿತ್ತುದ್ ಎನನ್ ನೆನಪು ಮಲ್ಪುಲೆ. ಬೊಕ್ಕ ಮಾತೆರ್ನಲ ನೆನಪುನು ಬುಡ್ದು ಬುಡ್ಲೆ. ಎನ್ನ ನೆನಪುರ್ದೆ ವಿಕರ್ಮಲು ವಿನಾಶ ಆಪುಂಡು. ಕೇವಲ ಶರಣು ಪಡೆಪುನ ಪಾತೆರ ಇಜ್ಜಿ ಮಾತಲ ನೆನಪುದ ಮಿತ್ತ್ ಆಧಾರಿತವಾದುಂಡು. ಬಾಬನ ವಿನಃ ಬೇತೇರ್ಲ ಈ ರೀತಿ ತೆರಿಪದ್ ಕೊರ ಸಾಧ್ಯ ಇಜ್ಜಿ. ಜೋಕುಲೆ ತೆರಿದುಂಡು ಬಾಬನ ಕೈತಲ್ ಈತೊಂಜಿ ಲಕ್ಷ ಜನ ಜೋಕುಲು ಬತ್ತುದು ಒಲ್ಪ ಉಪ್ಪುನಿ. ಪ್ರಜೆಕುಲ್ಲ ಸಹ ತಮ್ಮ ತಮ್ಮ ಇಲ್ಲಲೇ ಇಪ್ಪುವೆರ್ ವಿನಃ ರಾಜನ ಕೈತಲ್ ಉಪ್ಪುವೆರ್ ದಾನೆ. ಆಯಿನೆಡ್ದಾವರ ನಿಕಲೆಗ್ ಈತೆನೆ ಪನೊಡಾಪುಂಡು. ಒರಿ ಬಾಬಾನ್ ನೆನಪು ಮಲ್ಪುಲೆ. ಬಾಬಾ ಎಂಕುಲು ತಮ್ಮ ಸ್ವಂತ ಆದುಲ್ಲ. ಈರೇ ಸೆಕೆಂಡ್ ಡ್ ಸದ್ಗತಿದ ಆಸ್ತಿನ್ ಕೊರ್ಪುನಾರಾದುಲ್ಲರ್. ರಾಜಯೋಗನ್ ಕಲ್ಪದ್ ರಾಜೆರೆಗ್ಲ ರಾಜೆರಾದ್ ಮಲ್ಪರ್. ಬಾಬಾ ತೆರಿಪೆರ್ ಏರ್ ಕಲ್ಪದ ಸುರುಕು ಬಾಬಾರ್ದ್ ಆಸ್ತಿನ್ ದೆತೊಂದೆರೋ ಅಕುಲೇ ಬತ್ತುದ್ ದೆತೊನುವೆರ್. ಅಂತಿಮ ಸಮಯದ ಉಲಯಿಗ್ ಮಾತೆರ್ಲ ಬತ್ತುದ್ ಬಾಬಾರ್ದ್ ಆಸ್ತಿನ್ ದೆತೊನೊಡಾಪುಂಡು. ಇತ್ತೆ ನಿಕುಲು ಪತಿತ ಆದುಪ್ಪುನ ಕಾರಣ ನಿಕಲೆನ್ ದೇವತೆಲು ಪಂದ್ ಲೆತ್ತೊಂರೆ ಸಾಧ್ಯ ಇಜ್ಜಿ. ಬಾಬಾ ಮಾತ ಪಾತೆರೊಡು ತೆರಿಪೆರ್ ಎನ್ನ ಕಣ್ಮಣಿಲೆ ಏಪ ನಿಕುಲು ಸತ್ಯಯುಗೊಟ್ಟು ಬರ್ಪರೋ ಅಪಗ ಒಂಜಿ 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 ಇರ್ದ್ ರಾಜ್ಯಭಾರ ಸುರುವಾಪುಂಡು. ಬೇತೆ ಧರ್ಮದಕುಲಂತೂ ಏಪ ಅಕಲ್ನವು ಲಕ್ಷಾಂತರ ಅಂದಾಜಿದ ಸಂಖ್ಯೆ ವೃದ್ಧಿ ಆಪುಂಡು ಅಪಗ ರಾಜ್ಯಭಾರ ನಡಪುಂಡು. ನಿಕುಲಂತೂ ಲಡಾಯಿ ಮಲ್ಪುನ ಅವಶ್ಯಕತೆ ಇಜ್ಜಿ. ನಿಕುಲು ಯೋಗ ಬಲದು ಬಾಬಾರ್ದ ಆಸ್ತಿನ್ ದೆತೊನರು. ಕೇವಲ ಮೌನ ಆದಿತ್ತದ ಬಾಬಾ ಕಾಸ್ತಿನ ನೆನಪು ಮಲ್ಪಲೆ. ಅಂತಿಮಡು ನಿಕುಲು ಮೌನ ಆದುಪ್ಪರು. ಅಪಗ ಈ ಚಿತ್ರ ಇಂಚಿನ ಮಾತ ಕೆಲಸವು ಬರ್ಪುಜಿ. ನಿಕುಲು ಬುದ್ಧಿವಂತ ಆದ್ ಬುಡ್ಪರು. ಬಾಬಾ ತೆರಿಪರು ಕೇವಲ ಏನ ನೆನಪು ಮಲ್ಪಲೆ. ಅಪಗ ವಿಕರ್ಮಲು ವಿನಾಶ ಆಪುಂಡು. ಇತ್ತೆ ಮಲ್ತದು ಅತ್ತಂಡ ಮಲ್ಪುಲೆ ಅತ್ತಂಡ ಬುಡ್ಲೆ ಅವು ನಿಕುಲು ಇಷ್ಟ. ಒವ್ವೆ ದೇಹದರ್ನ ನಾಮರೂಪಡು ತಿಕ್ಕಿದು ಬೂರೊಚ್ಚಿ ಬಾಬನು ನೆನಪು ಮಲ್ಪಲೆ. ಅಪಗ ಅಂತಿಮ ಗತಿ ಸೋಗತಿ ಆಪುಂಡು. ನಿಕುಲು ಎನ್ನ ಕೈತಲ ಬತ್ತು ಬುಡ್ಪರು. ಪೂರ್ಣ ತೇರ್ಗಡೆ ಆಪುನಕ್ಲೆಗ್ ರಾಜ್ಯಭಾರ ತಿಕ್ಕೊಂಡು ಮಾತಲ ನೆನಪದ ಯಾತ್ರೆದ ಮಿತ್ತ ಆಧಾರಿತವಾದುಂಡು. ದುಂಬು ಪೋಯ್ಲಕ್ಕನೆ ಪೊಸಬೆರ್ಲ ಸಹ ಮಸ್ತ್ ತೀಕ್ಷ್ಣವಾದ ದುಂಬು ಬರ ಸುರು ಮಲ್ಪೆರು ಎಡ್ಡೆ ವಿಷಯ. ಮಧುರಾತಿ ಮಧುರ ಕಳೆದು ಹೋದು ತಿರುಗು ದಿಕ್ಕಿನ ಜೋಕುಲ ಪ್ರತಿ ಮಾತಾಪಿತ ಬಾಪ್ತನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮಿಕ ಜೋಕುಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಗ ಆತ್ಮಿಕ ಜೋಕುಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಒವ್ವೆ ದೇಹದಾರಿನ ನಾಮರೂಪಗಳು ತಿಕ್ಕಿದು ಬರಬಲ್ಲಿ. ಒರಿ ಬಾಬನ ಶ್ರೀಮತ ಲೆಕ್ಕ ನಡತದು ಸದ್ಗತಿನ ಪಡೆಯೋಡಾಪುಂಡು. ಮೌನವಾದ ಪಡಾಪುಂಡು. ರಡ್ಡು ಭವಿಷ್ಯ ಇರುತ್ತಂಜಿ ಜನ್ಮಗಾದ ಎಡ್ಡೆ ಓದೋಡು ಬೊಕ್ಕ ಬೇತೆಕ್ಲೆಗ್ಲ ಓದವಡಾಪುಂಡು. ಓದುನ ಬೊಕ್ಕ ಓದವನ ಇರ್ದವರನೆ ಪುದರು ಪ್ರಸಿದ್ಧ ಆಪುಂಡು. ವರದಾನ ಮನಮತ ಪರಮತವನ್ನು ಸಮಾಪ್ತಿ ಮಲ್ತದು ಶ್ರೀಮತ ಲೆಕ್ಕ ಪದಮದಾತ್ ಸಂಪಾದನೆದ ಜಮಾ ಮಲ್ಪನಂಚಿನ ಪದಮದ ಪದಮ ಭಾಗ್ಯಶಾಲಿ ಭಾವ. ಶ್ರೀಮತ ಲೆಕ್ಕ ನಡಪುನಕುಲು ಒಂಜಿ ಸಂಕಲ್ಪನು ಮನಮತ ಅತ್ತಂಡ ಪರಮತ ಲೆಕ್ಕ ಮಲ್ಪೆರೆ ಸಾಧ್ಯ ಇಜ್ಜಿ. ಸ್ಥಿತಿತ ವೇಗದ ತಾಂಡಲ ತೀವ್ರವಾದಿಜ್ಜಿಂದೆತ್ತಂಡ ಅವಶ್ಯವಾದ ಒಲ್ಪನ ಒಂಜಿ ಕಡೆ ಶ್ರೀಮತಟು ಮನಮತ ಅತ್ತಂಡ ಪರಮತ ಸೇರ್ಪಡೆ ಉಂಡು. ಮನಮತ ಪಂಡ ವಾ ಸಂಕಲ್ಪ ಅಲ್ಪಜ್ಞ ಆತ್ಮನ ಸಂಸ್ಕಾರದ ಅನುಸಾರ ಉತ್ಪನ್ನ ಆಪುಂಡು. ಅವು ಸ್ಥಿತಿಯನ್ನ ಏರುಪೇರು ಮಲ್ಪುಂಡು. ಆಯ್ನೆಡ್ದವರ ಪರಿಶೀಲನೆ ಮಲ್ತೊಲ್ಲೆ ಅಂಜನೆ ಬೇತಕ್ಲಿಗ್ಲ ಮಲ್ಪಲೆ. ಒಂಜಿ ಹೆಚ್ಚೆಲ ಸಹ ಶ್ರೀಮತದ ಹೊರತು ಆಯ್ರಬಲ್ಲಿ. ಇಂಚೊಪ್ಪನಗ ಪದಮದ ಸಂಪಾದನೆ ಜಮಾ ಮಲ್ತೊಂದು ಪದಮ ಪದಮ ಭಾಗ್ಯಶಾಲಿಯರೆ ಸಾಧ್ಯ. ಸ್ಲೋಗನ್: ಮನಸ್ಸುಡು ಸರ್ವೀರ್ನ ಕಲ್ಯಾಣದ ಭಾವನೆ ಪಡು. ಇಂದು ಈ ವಿಶ್ವ ಕಲ್ಯಾಣಕಾರಿ ಆತ್ಮನ ಕರ್ತವ್ಯ ಅದು. ಅವ್ಯಕ್ತ ಸೂಚನೆ: ನಿಶ್ಚಯದ ಫೌಂಡೇಶನ್ ಬಲ ಮಲ್ಪಲೆ ಪಂಡ ಗಟ್ಟಿ ಮಲ್ಪಲೆ. ಸದಾ ನಿರ್ಭಯವಕ್ಕ ನಿಶ್ಚಿಂತಾಲೆ. ಪರಿಸ್ಥಿತಿ ಸಂದರ್ಭಲು ಎಂಚಿನನೆ ಆವುಡು ಅಂಡ ನಿಶ್ಚಯ ಬುದ್ಧಿ ಜೋಕುಲು ಎಂಚಿನ ಸಂದರ್ಭಡ್ಲ ತಮ್ಮ ಸ್ವಸ್ಥಿತಿದ ಶಕ್ತಿದ್ದು ಸದಾ ವಿಜಯ ಅನುಭವ ಮಲ್ಪೆರು. ಭಲೆ ಪ್ರಪಂಚದಕುಲು ಅತ್ತನ್ನ ಬ್ರಾಹ್ಮಣ ಪರಿವಾರದ ಸಂಬಂಧ ಸಂಪರ್ಕಡು ಬೇತೆಕುಲು ತೆರಿವಿರು ಅತ್ತನ್ನ ಪನ್ಪೆರು ಮೊಕ್ಲಂತು ಸೋತು ಪೋಯಿರು ಅಂಡ ಅವು ಸೋತಿನತ್ತು ಜಯ ಆದುಂಡು. ಒವ್ವೆ ಸೇವದ ಸಂಘಟನೆದ ಪ್ರಕೃತಿದ ಪರಿಸ್ಥಿತಿ ಸ್ವಸ್ಥಿತಿನ ಅತ್ತಂಡ ಶ್ರೇಷ್ಠ ಸ್ಥಿತಿನ ಏರುಪೇರುಡು ಕನಪುನು. ಐನರ್ದವರ ಇಂದು ಸಹ ಬಂಧನ ಮುಕ್ತ ಸ್ಥಿತಿಯತ್ತು ಈ ಬಂಧನೊಡ್ದುಲ ಮುಕ್ತಾಲೆ. ಚ ಓಂ ಶಾಂತಿ.